ಇತ್ತೆದ ಜವನೇರು ಮಸ್ತ್ ಬೊರ್ಚಾಂದಿನ ಚಟಕ್ ಬಲಿಯಾವೊಂದುಲ್ಲೇರು. ಬೀಡಿ ಸಿಗರೇಟ್ ಗುಟ್ಕ ಗಂಗಾಸರ ಇಂಚಿನೆ ಮಸ್ತ್ ಚಟಕ್ಲೆಗ್ ದಾಸರಾತೇರು. ಇಂಚಿನ ಬೊರ್ಚಾಂದಿನ ಚಟಕ್ಲೆದ ಬಗ್ಗೆ ತೆರಿಪಾವುನ ಎಲ್ಲಿಯ ಪ್ರಯತ್ನ ಎಂಕ್ಲೆನ. ಅಣ್ಣ ಒಂಜಿ ಗುರ್ಕ ಪ್ಯಾಕೆಟ್ ಕೊರ್ಲೆ 10 ರೂಪಾಯಿ ಮುಲ್ಪ ಡಬ್ಬಿದ ಮಿತ್ ದೀತೆ ದೇತೊನ್ಲೆ. ಮನು ದಾದವು ಗುಡ್ಕ ದೇತೊನ್ನೈ. ಹಾ ಅಂದ್ ನಿಕ್ಲ ಬೋಡ ನಾ ದೇತೊನು. ದಾನೆ ಬೇಲೆ ಪೋಪು ಜನ ಬೇಲೆ ಗೀನಿ ರಜೆ ಪಾಡ್ದನ ಅಂದ್ ಪೋರೆ ಉಂಡು ಈ ಪೋಪು ಜನ ಇಜ್ಜಿಯ ಯಾನಿನಿ ಪೋಪುಜಿ ಎಂಕ್ ಇನಿ ಹಾಸ್ಪಿಟಲ್ಗೆ ಪೋಯರ ಉಂಡು. ಒಂಜು ವಾರಡ್ದಿಂಚಿ ಬಾಯಿ ಮಸ್ತ್ ಬೇನೆ ಅಂದ ದಾನೆಡು ಬಾಯಿ ಬೇನೆ ದಾರ ಮುಳ್ಳು ತಿಗೊಳ್ಬುಡ್ದುಂಡ ದೊಂಡೆಡು. ದಾದನ ಗೊತ್ತಿಜ್ಜಿಯ ಬಾಯ್ದಲೆ ಎಲ್ಲಿಯ ಗಜ್ಜಿಲ ಕಾತಂಡು ಒನಸ್ ನಿಂಗೆರಣೆ ಆಪುಜಿ. ಓ ಅಂದ ಅಂಚಾಂಡಿ ಆಸ್ಪತ್ರೆಗೆ ಪೋ ಯಾನು ಬೇಲೆಗೆ ಪೋಪೆ. ನಮಸ್ತೆ ಡಾಕ್ಟ್ರೇ, ಒಂಚೂರು ಎನ್ನ ಬಾಯಿ ಬೇನೆ ತುಲೆ. ಹಾ ನಮಸ್ತೆ ನಮಸ್ತೆ ಬಲೆ ಕುಲ್ಲುಲೆ ಏಪರ್ದಿಂಚಿ ಬಾಯಿ ಬೇನುಂಡು. ಬೇನೆ ಒಂಜು ವಾರಡ್ದಿಂಚುಂಡು ಡಾಕ್ಟ್ರೇ. ದುಂಬು ಒಂಜಿ ಎಲ್ಲಿಯ ಗಾಯ ಲೆಕ್ಕ ಇತ್ತಂಡು ಇತ್ತು ಒಂಚೂರು ಮಲ್ಲ ಆತಂಡವು. ಆವು ಒಂಚೂರು ಬಾಯಿ ಓಪನ್ ಮನ್ಪುಲೆ ಎಂಚು ವಾಸನೆ ಬಾಯಿಡ್ದಾದ ಗುಡ್ಕದೀತಾರ. ಅಂದು ಡಾಕ್ಟ್ರೇ ತಪ್ಪಾಂಡು ನಾನು ಉಬ್ಬಿದು ಬರ್ಪೆ. ಹೋಲೆ ಸುರು ಉಬ್ಬಿದು ಬಲೆ ಮಸ್ತ್ ವಾಸನೆ ಬರ್ಪುಡು ಬನ್ನಗ ಬಾಯಿಲ ದಿಕ್ಕೊಂದು ಬಲೆ. ಹಾ ಡಾಕ್ಟ್ರೇ ಉಬ್ಬಿದು ಬತ್ತೆ. ಆ ಆ ನಾಳೆಯೊಂತೆ ಮಿತ್ ಮನ್ಪುಲೆ ಮುಲ್ಪ ಬೇನೆ ಉಂಡ. ಹಾ ಡಾಕ್ಟ್ರೇ ಮಸ್ತ್ ಬೇನೆ ಉಂಡು ಒನಸಲ ನಿಂಗೆರೆ ಆಪುಜಿ. ನುಪ್ಪು ನಿಂಗೆರೆ ನಿಕ್ಲೆಗಾಪು ಜತೆ ದಿನಕ್ಕೆ ನೂದು ನೂದು ಗುಟ್ಕ ನಿಕ್ಲು ಏತ್ಲ ತಿನ್ಪಾರು. ಅವು ಬೇರೆ ಡುಪ್ಪುನ ಟೆನ್ಷನ್ ತಿಂದು ತಿಂದು ಅಭ್ಯಾಸ ಆತನ್ ಡಾಕ್ಟ್ರೇ. ಇತ್ತೆ ಟೆನ್ಷನ್ ಪಂದು ತಿನ್ಪರು ಬೊಕ್ಕ ಅವ್ವೆ ಮಲ್ಲ ಚಟ ಅದು ಪೋಪು ನಿಕ್ಲೆಗ್. ಎಂಕ್ ದಾದಾತನು ಡಾಕ್ಟ್ರೇ. ಇರು ಒಂಚೂರು ಧೈರ್ಯ ದೇತ ನೋಡವೆ. ದಾಯಿ ಡಾಕ್ಟ್ರೇ ದಾದಾತಂಡು ಪಲ್ಲೆ. ಇರು ಏತು ವರ್ಷದಿಂಚಿ ಗುಡ್ಕ ತಿನ್ನೊಂದುಲ್ಲಾರು. ಒಂಜಿ 10-15 ವರ್ಷದಿಂಚಿ ತಿನ್ನೊಂದುಲ್ಲೆ ಗುಡ್ಕ ತಿಂದು ದಾದಾತನು ಡಾಕ್ಟ್ರೇ. ಇತ್ತೆದಾಲ ಪಂಡ್ರಾಪುಜಿ ಬಯೋಪ್ಸಿ ಮಂತು ತೂವೋಡಾಪುಂಡು ದಾದೆಕ್ಲ ಇರು ಎಲ್ಲ ಬಲ್ಲೆ. ಡಾಕ್ಟರ್ ಪಂಡಿನ ಕೇಂದ್ ಗುರುಗು ರಾತ್ರೆ ನಿದ್ರೆನೇ ಬೂರುಜಿ ಇಲ್ಲದಕ್ಲು ಪೋಡಿವೇರ್ ಪಂದ್ ಆಸ್ಪತ್ರೆಗೆ ಪೋಯಿನ ವಿಷಯಲ ಇಲ್ಲಡು ತೆರಿಪಾವುಜಿ ಮನದನಿ ಡಾಕ್ಟರ್ ನಡೆ ಕುಡೋರ ಪೋಪೆ. ಇಂಚೆನೆ ಆಸ್ಪತ್ರೆ ಪೋಪಿನ ಸಾದಿಡ್ ಮನು ತಿಕ್ಕುವೆ. ಅಣ್ಣ ಎಂಕೊಂಜಿ ಗುಡ್ಕ ಕೊರ್ಲೆ. ಓ ಗುರು ಎಂಚಲ್ಲ ಕೋಡ ಆಸ್ಪತ್ರೆಗೆ ಪೋತಾತ ದಾದಾಂಡು ದಾದ ಪಂಡೇರು ಡಾಕ್ಟ್ರು. ಸುರು ಕವೇನು ದಕ್ಕು ಈ ನಾನು ಅವೇನು ತಿಂದು ಎನ್ನಲೆ ಕಾವಚ್ಚಿ. ಏಯ್ ದಾದಯ ದಾದಾಂಡು ನಿಕ್ಕು ಗುಡ್ಕ ಪುರಾಣನ ತಿಂದ್ರೆ ಪೋಚಿ ಯಾನ್ ತುಲ ಗುಡ್ಕ ತಿಂದು ಇತ್ತೆ ಆಸ್ಪತ್ರೆ ಬಂದು ಬಲಿ ಬರೋದಿಲ್ಲ. ದಾದಯ ದಾದಾಂಡು ದಾದದ ದಾಯ ಪಾತಿರುವ ಈ ಮಸ್ತ್ ಟೆನ್ಷನ್ ಉಲ್ಲ ತೋಜುಂಡು ಯಾನ್ ನಿಕ್ಕ ಬೊಕ್ಕ ತಿಕ್ಕುವೆ. ಪಂಡಿನ ಪಾತರ ಈ ಕೇನುಜ ಪೋ ಪೋ ಈ ಪೋ. ಡಾಕ್ಟ್ರೇ ಬಯೋಪ್ಸಿ ರಿಪೋರ್ಟ್ ಬತ್ತಂಡೆ ದಾದಾಂಡು ಐಟ್ ದಾದಂದುಂಡು. ಹಾ ರಿಪೋರ್ಟ್ ಬೈದಂಡು ಜವನೇರಿಗೆ ಏತ್ ಪಂಡಲ ಕೇನುಜರು ಬೊರ್ಚಾಂದಿನ ಚಟಕ್ ಬೂರುವಾರು. ಹಾ ಇತ್ತೆ ತೂಲ ನಿಕ್ ಕ್ಯಾನ್ಸರ್ ಫಸ್ಟ್ ಸ್ಟೇಜ್ ಉಂಡು. ದಾದ ಪನೊಂದುಲ್ಲಾರೆ ಡಾಕ್ಟ್ರೇ ಕ್ಯಾನ್ಸರೇ ಎಂಕೆ ಯಾನ್ ಬದುಕುಜೇನೆ ನಾನ ದಾದಾಂಡ ಅವಸ್ಥೆ ಡಾಕ್ಟ್ರೇ ಎನ್ನ. ಬುಲ್ಪೊಚಿ ಗುರು ಐಕ್ ಪುರ ಬುಲ್ತಂಡ ಆಪುಂಡ ಪೋಡಿಯೋರ್ಚಿ ಫಸ್ಟ್ ಸ್ಟೇಜ್ ಉಪ್ಪುನತ ಎಫೆಕ್ಟ್ ಆಯ್ನ ಪಾರ್ಟ್ಸ್ನ ಆಪರೇಷನ್ ಮಂತ್ ದೆಪ್ಪುವ. ಐಡ್ದು ಬೊಕ್ಕ ದಾಲ ಪ್ರಾಬ್ಲಮ್ ಬರ್ಪುಜಿ ಐಡ್ದು ಬೊಕ್ಕಲ ಗುಡ್ಕ ತಿನಿಯರ ಬಲ್ಲಿ. ಎಂಚಾಂಡಲ ಮಂತ ಡಾಕ್ಟ್ರೇ ನನ್ನ ಗುಣ ಮನ್ಪುಲೆ ನನರ್ದು ಮಿತ್ತಿಯಾನ ಗುಡ್ಕ ಏಪಲ ತಿನ್ಪುಜಿ ನನಯಾನ ಬೊರ್ಚಾಂದಿನ ಓವು ಚಟಾಕ್ಲ ಬಲಿ ಆಪುಜಿ.
ಅಂದು ಗುರು ಐಕೆ ಪನ್ಪಿನಿ ಓವುಲ ಬೊರ್ಚಾನಿನ ಚಟಕ್ ನಮ ದಾಸೆ ರಾಯರೆ ಬಲ್ಲಿ ಪಂದ್ ದುಂಬು ಮಲ್ತಿನ ತಪ್ಪು ಇತ್ತೆ ಬುಲ್ತುಂಡಾಪುಂಡ ಲೈಫುಡು ನನ ದುಂಬಗ್ ಓವುಲ ಬೊರ್ಚಾನಿನ ಚಟ ಇಜ್ಜಂದಿಲಕ ಬದುಕುಗ ಅಂದ್ ಗುರುಕು ಆಯ್ನ ಜ್ಞಾನೋದಯ ನಮಕ್ಲ ಆಂಡ ಒವ್ವೇ ರೀತಿದ ಸೀಕಲ ಬರ್ಪುಜಿ ಬೀಡಿ ಸಿಗರೇಟು ಒಯ್ಪುನ ಗಂಗಸರ ಪರ್ಪಿನ ಗುಟ್ಕ ತಿನ್ಪಿನ ಚಟಕುಲು ಮನುಷ್ಯನ ಆರೋಗ್ಯಗ್ ಹಾಳು ಇಂಚ ಇಂಚಗ್ ರೋಡ್ ಸೈಡ್ ಮಾತ ಗುಟ್ಕದ ಪ್ಯಾಕೆಟ್ಲೆ ರಾಶಿ ರಾಶಿ ಬೂರ್ದುಪ್ಪುವ ಗುಟ್ಕ ತಿಂದು ಉಬ್ಬಿನ ಉಬ್ಬಿನೀರುಡು ರೋಡುಲ್ ಮಾತ ಗಲೇಜಿ ಆದುಪ್ಪುಂಡು ತುಳುನಾಡುದ ಜವನೆರಡ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ದಾದ ಪಂಡ ನಿಕುಲ್ ಮಾತ ನನರ್ದು ಮಿತ್ತಗ್ ಬೀಡಿ ಸಿಗರೇಟ್ ಗುಡ್ಕ ಡ್ರಿಂಕ್ಸ್ ಮಲ್ಪುನ ಮಾತ ಬುಡ್ದು ಬುಡ್ಲೆ ಆರೋಗ್ಯಕರ ಜೀವನ ನಡಪಾಲೆ ಇಂಕ್ಲೆನ ಕತೆ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ.